ಹರೇ ಕೃಷ್ಣ, ಶುಭ ದಿನ ಮಾತಾಡಿಲ್ಲ, ಸಾರಿ ಶುಭ ಸಂಜೆ ಮಾತಾಡಿಲ್ಲ. ಅವು ದಿನ ಅಲ್ಲ ಕಾಂಡೆ ಸ್ಟಾರ್ಟ್ ಮಾಡ್ತು ಶುಭ ದಿನ ಅಂತೆ ಬರ್ಬಿಡ್ತೇನೆ. ಬಯ್ಯಕ್ಕೆ ಒಳಗೆ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಬೆಂದೂರು ಪೂರ ಪಾಡ್ದು ಬೇಲೆಗಿತ್ತೀರಿ ನೀಲ. ಚಿನ್ನ ದೇಶ, ಚಿನ್ನ ದೇಶ. ಕೃಷ್ಣನ ಬೈಕ್ ಸರಿ ಅಣ್ಣ ಬುಡು. ಕೃಷ್ಣ ಬೈಕ್ ಚಾರ್ಜ್ ತಿಕ್ಕೊಂಡೆ, ಚಾರ್ಜರ್ ಬಿಡು. ಟರ್ನ್ ನೀರು ಬೆಚ್ಚ. ಹೌದಾನೆ ಚೆಂಬು ನೆಕ್ಕೆ ಆತನ, ಚೆಂಬು ಚೆಂಬು ನೆಕ್ಕೆ ಆತನ ದಾನೆ. ಎಂಕಲ ಹನಿ ಲೈಫ್ ಫಸ್ಟ್ ಟೈಮ್ ಇತ್ತು ಬೇಲೆ ಮಲ್ತೀನಿ ಅತಾನಿ. ಕಾಂಡ್ ಹಿಡ್ದು ಒಕ್ಕ ಎತ್ತು ಒರೆಸಿತಾಳು. ಮಧ್ಯಾಹ್ನ ಮುಟ್ಟ ಎತ್ತು ಇತ್ತೆ ಇತ್ತಾಲೊರ್ತಿ ಈತು ತಾರೈ. ಲೈಫ್ ಫಸ್ಟ್ ಟೈಮ್ ಏತ್ ವರ್ಷ ಅಂಡಾನಿ? 19 ವರ್ಷ ಅಡು ಅದ 19 ಇತ್ತೆ ನಡಪ್ಪನು. 19 ವರ್ಷ ಫಸ್ಟ್ ಟೈಮ್ ಇತ್ತು ಬೇಲೆ ಅಂತ ನಾನಿ. ಅಮ್ಮೇರು ಗೊತ್ತು ನಾ ಅಪರೂಪದಾರು ಆರೊಂಜಿ ಮದಿಮೆ ಆಗ್ಲೆಲ್ಲ ಇದು ಜರ್ ಪನಂದೆ ಮದಿಮೆ ಆತೀನಿ ಅತ್ತ ರಂಜಣ್ಣ. ರಡ್ಡು ತಿಂಗಳು ವೇಳೆಗೆ ಬೈದಿಜ್ಜಾಂಡು ತೂನಾಗ ಮದಿಮೆ ಆತೀನಿ ಪಂತಿನ ಇಜ್ಜರು. ಅದೇ ಗಮ್ಮತ್ತು ಕೊರಡ ಅಪ್ಪಣ್ಣೊಂದು. ಹಾ ಓಯ್ ಅವು ಸೈದುಂಡು ಅವು ಆರು ಕನದು ಇದಿತ್ತೇರು ಅವ್ವ. ಹ್ಞೂ ಒರಸ್ ಒರಸ್ ಎಲ್ಲ ಪೋಪುನತ್ತ ಅಂಚ ಬೀಳ್ಕೊಡಿಗೆ ಸಮಾರಂಭನಿಕ್ಕೆ ಎಲ್ಲ ಅಂಚ ಪೋಪುನಕ್ಕೆ ಕುಜಾಲ ಈ ಬೆಗ್ಗರ್ದು ಚಂಡಿ ಉಂಡಿ ಆತಲ್. ನಿಂಗೊಂದು ಸಾರೈ ಕೊರು. ಬೆಲೆ ಬಣ್ಣ ಎನ್ನ ಬೆಲೆ ಮಲ್ಪನ ಫ್ರೀ ಓಲ್ ಯಾರು ಇತ್ತ ಫ್ರೀ ಆಯ್ನಿ ಬಾ ದೇವರೇ ಜೋಕ್ಲೆ. ಇತ್ತ ಎಂಕಲ್ ಬೆಂದೂರು ಸ್ವಾಡ್ರುಂಡು ಕುಂಟಾರ್ದರುಂಡು ಬಾಜನ ದೆಕ್ಕೆರುಂಡು ಅತ ಕೃಷ್ಣ. ಇವತ್ತು ಬೇಲೆ ಉಂಡು ಅತ ಕೃಷ್ಣ, ಅತ ಕೃಷ್ಣ. ಕೃಷ್ಣ ಕೃಷ್ಣ ದಿನಾಲ ಬೇಲೆ ಅನ್ಪ ಆಯನ ಲೆಪ್ಪೇನ ಈ ಒಂಜಿ ದಿನ ಬೇಲೆ ಮಲ್ತು ಬಲ್ಲೆ ಪನ್ಪ ಅತ ಕೃಷ್ಣ. ಇರ್ ದಿನಾಲ ಬೇಲೆ ಅನ್ಪುಜಾರ ಇರ್ ದೂರ ಪೋದಿತ್ತಾರೆ ಪಚ್ಚನ ನೊಟ್ಟುಗು. ಉಲ್ಲ ತಾರೇ ಬಜ್ಜಾಯ ಪೂಜಿನು ಕೂಡ ಒಂಜಿ ತುಂಡು ತಾರೆ ಕೊರ್ಲೆ ತಿನ್ನಿಯರೆ ತಿನ್ನಿಯರೆ. ಇಂದೆ ಅವಳು ಉಂಡು ಕೊನಲ್ಲೆ ಬಂಗಾರ ಪುಲಿ ಉಳು. ಹಾ ತಿನ್ನಿಯರೆ. ನಾನು ಮೀಂಡಾಂಟ್ ಯಾರೋ ಯಾರೋ ಗೀಚಿ ಹೋದ ಇಂದು ಆಯ್ತಾ ಕೃಷ್ಣ. ಇಂದು ಬೊಚ್ಚಿ ಎಡ್ಡೆಂದ ನಾನು ಇಟ್ಟು ಕುರ್ರೆ ಉಂಡು ಇಂದು ತಿಂಡ వంಜಿ ವೆನಸುರು. ಹೌದಾಯ್ತಂತೆ ಕೈಟ್ ಮೆಂಚಿನ ಕಜ್ಜಿ ಬುರ್ನ ದಾದಾ ಕ್ಲೀನ್ ಉಂಡಾ? ಕಜಾವು ಉಂಡು ಕಜ್ಜಾವು. ಹಾ ಹ್ಮ್ ತೂಲೆ ಪೋಪುಂಡಾವು ಅಬೋ ತುದ್ದೊಡೈಕ್. ಕೃಷ್ಣರ ಮಾತ್ರ ಮಂದಿನಿ ಈ ತಿಜ್ಜನ ಅರ್ಧ 10 5 ಲೀಟ್ರದ ಎಂಟು 20 ಲೀಟ್ರ್ ಆವ 20 50 ಲೀಟ್ರ್. ವರ್ಷ ಬರ್ತುಂಡು ಈರೆಗೆ ದೂರು ಈರೆ ಒಂಜಿ 100 ಸಲ ಬಂದಲ್ಲ ವರ್ಷ ಆರ್ಪುಂಡು ವರ್ಷ ಆರ್ಪುಂಡು. ಅಲ್ಲ ಅಂತ ಸೌಚಿ ಕಮ್ಮಿ ಇಲ್ಲ ಅಂದ್ರೆ ಗಮ್ಮತ್ ಸಂಡಪ್ಪು. ಆಯ್ತಾ? ಸೈಕೆ ಚೂರು ತೋರ ಆಗ್ತದಲ್ಲ ಲುಂಗಿ ತಿತ್ತಾರ ತಿತ್ತರ ಗೊತ್ತು ನನಗೆ ಇತ್ತು ಕನ್ನದಿತ್ತಾರ ಅವೇರು ಅಡಿಪ್ಪುನ ಮಿತ್ತು ಮಿತ್ತೇರು ಅಡಿಪ್ಪುನು ಪಚ್ಚ ಓ ದೇವರೇ ನೀವು ಅವು ಕಡೆದ್ದು ಅಪ್ಪೆ ತಿರ್ತ ಅಡಿಪ್ಪುನು ಮಗೆ ಮಿತ್ತ ಅಡಿಪ್ಪುನು ಪೊನ್ನು ಜೋಕ್ಲಿಜ್ಜಾತ ಅಂಚ ಅದೇ ಪೊನ್ನು ಜೋಕ್ಲಿಜ್ಜಾನೆಕ್ ಒನ ಜಕ್ಕಗ ಮಲ್ಲ ಮಗೆ ಪೊಣ್ಣು. ಹಾ ಅಪ್ಪೆ ನಿಕ್ಕಿನ ಒಡೆಗೆ ಪಾರುಂಡು ಆಜಿ ಗಂಟೆಗ್ ದೂರ ಬರ್ರ ಅಂತೇರು. ಹಾ ದೂರ ಬರ್ರ ಅಂತೇರು. ಫಸ್ಟ್ ಟೈಮ್ ಆತ ಹಣ್ಣಿ ಬೇಲೆ ಮಾಡ್ತೀನಿ ಕಾಂಡ ಹಿಡ್ದು ಕತ್ತಲೆ ಮುಟ್ಟ ಬಚ್ಚಿದೊತ್ತುನು ಹೊನ್ನಾದು ಅಚ್ಚ ನಡಿ ಪೋ ಪೋದ್ ಬಲ ಪುಡ್ಕೆನೆ ಪುಡ್ಕೆನೆ ಆಗ್ಲಿಕ್ಕೆ ಕಾರಣ ರಜ್ಜು ಟೈಮಿಗೆ ಕರೆಕ್ಟ್ ಆಗಿ ಊಟ ಮಾಡಬೇಕು. ಏ ಪೋದೆ ಪೋದೆ ಪತ್ತದಲ್ಲ ಮುಖ ಬಚ್ಚಂಡ ವರ್ಷಾಡೋರ ಬೆನ್ಪುನತ್ತ ಅತ್ತದೆ ವರ್ಷಾಡೋರ ಬೆನ್ಪುನತ್ತ ಬಚ್ಚುಂಡು ಪಚ್ಚಣ್ಣ ಅಡಿಪುನ ಕಲ್ಪವೆಗೆ ಪೋ ಸ್ಕೂಟಿ ಕಲ್ಪನೆಗೆ ಅಂದ ದಿನಾಲೆ ತೇದ್ರುಡೋದು ಯಾರು ಬತ್ತಿ ಎತ್ಕೊಂಡು ಸುದ್ದಿ. ನಾನೊಂದು ಸ್ಕೂಟಿ ಕಲ್ಪೊಡು ಕಲ್ಪೊಡು ದಾದನಿಕ್ಕಿತ್ತೆ ಹಾ ಎಂಚಿನ ಅನ್ಪೇರ ಅವು ಪೂರ ಚುಚ್ಚು ಪಾಡ್ಪಾರೆ ಓಲ್ ಪೋತುಂಡು ಅವಳು ಆತೆ ದಾಯ್ ಅವಳ ಹಾ ಎಲ್ಲ ಇಲ್ಲದನೇ ಒರೆಸುಜ್ಜಾನ್ ಸರಿ ಕಟ್ಟಿತ್ತೆ ನನಗೆ ಒರೆಸುದು ಕೊರ್ಪ ಆಮೇಲೆ ಒಂದುವೇ ಅಂದು ಹಾಗೆ ಹೋಗಿ ಹೀಗೆ ಹೋಗಿ ನಡತ್ತ ನಡತ್ತ ಅಂಚಿರುತ್ತೆ ಆದನೆನ್ನ ಎಡತ್ತ ಕಾರ್ದ ಅಡಿ ಬೇನು ಪಂಪ್ ಸ್ವಿಚ್ ಆಫ್ ಮಲ್ಪೊಡ ತಿರ್ಗಾವಡ ನೀರು ಫುಲ್ and pump switch off ಮಲ್ಪೊಡ ತಿರ್ಗಾವಡ ಒಂದು ಕೋರಿ ಬಿಡೋಡ ಹಾ ಕೋರಿ ಬಿಡೋಡ ಹಾ ಹಾ ಇನಿ ತಾರೈ ಪೂರ ಆಂಡ್ ಎಣ್ಣೆಗ್ ಇದಾತ ಪನ್ಪೆರ್ ಹಾಕುನನ ತಾರೈ ಹಾಕುನ ಹಾಕುನನ ಕಲೆಪ್ಪುನನ ತಾರೈ ಸಾರಿ ಎಣ್ಣೆಗ್ ಅಂದೆ ಚೆಪ್ಪು ಪೂರ ಬಿಚ್ಚದಿತ್ತೇನೆ ಒಂದು ತಾರೈದ ಒಂತೆ ತಾರೈ ಕೊರ್ರೆ ಬೊಕ್ಕ ಒಂತೆ ತಾರೈ ಎಣ್ಣೆಗ್ ಚೆಪ್ಪು ಬೆಂದಿರಿಗ್ ಮರಿಯಲಗ್ ಅಂಚಿ ಇಂಚಿ ಪೋದೇ ಬಚ್ಚುಂಡು ಆ ಕೋಡಿಗೊರ ಈ ಕೋಡಿಗೊರ ಆ ಕೋಡಿಗೊರ ಈ ಕೋಡಿಗೊರ ಹರೇ ಕೃಷ್ಣ ಯೋಗಿ ತಕ್ಕನಕ್ಲಿ ನೇಮ ಗೊಪ್ಪನಕ್ಲಿಗೆ ಎಂಕ್ಲಿಗೆ ನಾನು ಸತ್ಯಗ್ ಒಡೆಗ್ಲಿ ಇಜ್ಜ ಅಂದ್ ಪನೋಲಿ ಬೈಲ್ದ ಜಾತ್ರೆಗೆ ಒಂಚಿ ಪೋಡುಂದು ಆಸೆ ಉಂಡು. ಸಾರಿ ಪನೋಲಿ ಬೈಲತ್ತೆ ಪೊಳಲಿಗ್ ಬೇರೆಲ್ಲ ಇದ್ದೀರ ಅಶ್ವಿನಿ ಅಶ್ವಿನಿ ಡ ಪಾತ್ರ ಅಂದ ದಿನ ಮಸ್ತ್ ಅಂಡೆನ ಸಬ್ಸ್ಕ್ರೈಬರ್ ಅಂಚ ಅಡೆ ಕೇಳೋಣ ಕೃಷ್ಣ ಎಂಕ್ಲ ಶ್ಯಾಮನ ಕತೆ ಗೊತ್ತುಂಡು ನನಗೆ ಇನಿ ಇನಿ ಬಾರಿ ಬೇಲೆ ಆಗ್ತದೆ ಶ್ಯಾಮನ ಆಯ್ತಂತದಿಲ್ಲ ಬಿಡ್ಪ ಬಿಡ್ಪಾವಾ ಇಂತು ಶ್ಯಾಮ ಉಂಡು ಶ್ಯಾಮ ಶ್ಯಾಮ ಹಂಚಿಡ್ಬೋದು ಜೈದಿಂಡು ಆಯ್ತು ಬೇಲೆ ಪಂಡ ಇಡೀ ಸೋರ ಆಗ್ತದೆ ತಾರೈ ಹಾಕುದು ಕೇಶವಧೃತ ಹರಿ ರೂಪ ಜಯ ಜಯ ತನ್ನ ಮೊಬೈಲ್ ಬೆಚ್ಚಾಪುನ ತುಲೈ ಶ್ಯಾಮ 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 ಏನಾಯ್ತಂಡೆ ಬಂಗಾರು ಒಲ್ಲದಕ್ಕೆ ಮೊನ್ನೆ ತೋಜುಜಿ ಏನ ಕಪ್ಪು ಕಪ್ಪು ತೋಜುಂಡು ತೋಜುಜಿ ಕತ್ತಲೈತೆ ಆಯ್ತು ಎಡ್ಡೆ ಕತ್ತೆ ಉಂಡಿನಿ ಏಪಲ ಮೂಲು ಕಟ್ಟಿದ್ದು ಅಡ್ನ ಕಟ್ಟಿದ ಬಾಡ್ನವು ಎಂಚ ಬಿಚ್ಚದು ಪೋತುಂಡು ದಿಜ್ಜಿ ಬಿಚ್ಚದು ಪೋದು ಹಿಡ್ದು ತಿರ್ತು ಬುರ್ದಿ ನಮ್ಮ ಪೂರ ಅಂಚಿಡಿತ್ತನ ರಂಜನೆ ಮಾತ್ರ ಇತ್ತೆ ಇಂಚಿಗು ದಾದ ಸೌಂಡ್ ತೂನಗ ನೆಟ್ಟು ಬೂರ್ದು ಆತುಂಡು ದೇವರಂದ ಎಡ್ ಪಾಪದ ಹಾಲು ಆತುಜಿಗೆ ಬೀತ್ಕು ಚೂರು ಬೇನೆ ಆತುಂಡು ಆಯ್ತಾ ನರಮನಿ ಆತುಂಡು ಆಸ್ಪತ್ರೆಗೆ ತುಂಬುದೋಡು ಐಕ್ಯತೆ ಪನ್ಪುನು ಬಾಯಿ ಬರನ್ನಿಕ್ ಪ್ರಾಣಿಲೆಗ್ ಪೂರ ದೇವರನ ದಯೆ ಮಸ್ತುಂಡು ದೇವರನ ಸೃಷ್ಟಿ ಒಂಥರ ವಿಚಿತ್ರ ಮಸ್ತ್ ಪರ್ಫೆಕ್ಟ್ ಆದ ಮಲ್ಪೆರು ದೇವರು. ಸೊ ಭಗವದ್ಗೀತೆ ನಮ್ಮ ಕೈನ್ ಪೂರ ಪನ್ಪೆರು ದೇವರನ ಸೃಷ್ಟಿ ಆಯ್ತು. ಎತ್ತಲ ಆಯ್ಕೊಂಡ ತಂದಿತ್ತೆ ನಮ್ಮನ್ಲಾಗಲೇ ನಮ್ಮ ದೇಹನ್ಲ ಒಂಜಿ ವೇಳೆ ಎಂಕ್ಲ ಮೂಂಕು ನೆಟ್ಟ ಇತ್ತಂಡ ಬಾಯಿ ನೆಟ್ಟ ಇತ್ತನ ಅದಕ್ಕೆ ಬಿ ಉಲ್ಟ ಇತ್ತನ ಕುಜಲ್ ಎದುರು ಬರಂದಿತ್ತನ ಅತ್ತ ಎಂಚ ಬರ ಒಟ್ಟು ದೇವರನ್ನ ಸೃಷ್ಟಿ ಪಂಡ ಸೃಷ್ಟಿ ಪರ್ಫೆಕ್ಟ್ ಆದ ಮಲ್ದೇರು ಸೃಷ್ಟಿ. ಸೊ ಐಕೆ ನಮ್ಮ ಏಪಲ ಆ್ಯಕ್ಚುಲಿ ನಮಗೆ ಮನುಷ್ಯ ಜನ್ಮ ತಿಕ್ಕುನೇ ಭಗವಂತನ ಧ್ಯಾನ ಮಲ್ಪರಗೆ ಪಂಡ ಮನುಷ್ಯ ಜನ್ಮ ಮಾತ್ರಿಗ್ಲ ತಿಕ್ಕುಜಿ ಮನುಷ್ಯ ಜನ್ಮ ತಿಕ್ಕುನ ದೇವರನ ಭಕ್ತಿ ಮಲ್ಪರ ಶ್ರೀಕೃಷ್ಣನ ಧ್ಯಾನ ಮಲ್ಪರ ಧ್ಯಾನ ಪಂಡ ನಮ್ಮ ಬೇಲೆ ದೊಟ್ಟುಗಾರನ ಸ್ಮರಣೆ ಮಲ್ತು ಒಂದು ಕೊನೆಗಾಲಡ ಭಗವದ್ಧಾಮ ವಾರ ಒಂದು ಅಜಮೀಲನ ಕತೆ ಉಂಡು. ಆ ಭಾಗವತముಡು ಅಜಮೀಲನ ಒಂಜಿ ಕತೆ ಬರ್ಪುಂಡು ಒಂಜಿ ಭಕ್ತಿಗೀತೆ ಇಡ್ಲ ಉಂಡು ಅಜಮೀಲನ ಒಂಜಿ ವರ್ಡ್ ಬರ್ಪುಂಡು ತಿಂಕ್ ಓ ಭಕ್ತಿಗೀತೆ ನೆನಪಿಜ್ಜಿ ಭಾಗವತముಡು ಆ ಸ್ಟೋರಿ ಉಂಡು ಅಜಮೀಲನ ಒಂಜಿ ಕತೆ ಉಂಡು. ಭಗವದ್ಧಾಮ ಇಂಚ ಪೋಪೆರಾರು ಆ ಒಂಜಿ ಬ್ರಾಹ್ಮಣ ಅದೇತು ತಪ್ಪು ಮಲ್ಪೆರು ತಪ್ಪು ಮಲ್ತಿದ್ದು ಕೂಡ ಸರಿ ಅದಾರ ಇಂಚ ಭಗವದ್ಧಾಮಗ್ ಸೇರುವೆರಿಂದು. ಸೊ ನಮ್ಮಲ ಅಂಚನೆ ಆಯ್ನಾತ್ ಭಗವಂತನ ಧ್ಯಾನ ಮಲ್ತು ಒಂದಿಪ್ಪುಗ ಓಕೆನಾ. ಆ್ಯಕ್ಚುಲಿ ಬೇಲೆ ಮಲ್ತು ಒಂದಿಪ್ಪುಡು ಬೇಲೆ ಮಲ್ತೊಂದು ಮಲ್ತೊಂದು ದೇವರನ್ನ ಧ್ಯಾನ ಮಲ್ಪುಡು ಆತೆ ಭಕ್ತಿ ಪಂಡ ಪಂಡ ಏತ್ ಪೊರ್ತುಗ ದೇವರಿಗೆ ಋಣಿ ಆದಿಪ್ಪುಡು. ಓಕೆ ಓಕೆ ಒಂದು ಬೇಲೆ ಉಂಡು ಮತ್ತು ಹನಿ ಬರ್ಪಲಿನಿ ಹನಿ ನಚ್ಚು ಪ್ಯಾಕಿಂಗ್ ಪೂರ ಮಲ್ಪೆರ ಉಂಡು ನಮಕ್ ಬೊಕ ನಮ್ಮ ಸೇರಿದ ಪ್ಯಾಕಿಂಗ್ ಮಲ್ತು ಕೊರ್ಕ ಹನಿಗೆ ಬುಲ್ತೊಂದಿಲ್ಲ ಇನ್ನು ಏಪಲ ಬುಡ್ಪುನಂತ. Hi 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 everyone hi everyone hi ladies and boys ಎತ್ತು ಲೇಡೀಸ್ ಎತ್ತು ಬಾಯ್ಸ್ ಉಂಡು ಗೊತ್ತಿಜ್ಜಿ. ಕೇಶವ ಜ್ಯೂಸ್ ಪಪ್ಪು ಅವು ಜ್ಯೂಸ್ ಮಗೆ ಅವು ಜ್ಯೂಸ್ ಎಡ್ಲು ಜ್ಯೂಸ್ ಅವು ಎಡ್ಲು ಜ್ಯೂಸ್ ಎಡ್ಲು ಎಡ್ಲು ಜ್ಯೂಸ್ ಹೋಯ್ತಾ ಉಂಡೆ ಎಳ್ಳು ಜ್ಯೂಸ್ ಮಂಚನೇ ತುಕ ಏನ್ ಕುಂದು ಕೊಯ್ ಐಶ್ ಅಯ್ಯೋ ಎಳ್ಳು ಜ್ಯೂಸ್ ಅದ ಕೃಷ್ಣ ಓ ಕೊಳ್ಳು ಕೊಳ್ಳು ಎಳ್ಳು ಕೃಷ್ಣನ ಫೇವ್ರೆಟ್ ತಿಂಡಿ ಓ ಕೃಷ್ಣ ಪುಂಡಿ ಆತ ಕೃಷ್ಣ ಪುಂಡಿ ಮಾತ್ರ ತಿನ್ಪುಣ ಏನಂಟ ಮೂಜಿ ಸಲ ಇತ್ತುನಲ್ಲ ಪುಂಡಿಯೇ ತಿನ್ಪುನಾಯಿ ನಾನು ಒಂಜಿ ಫುಲ್ ಪುಂಡಿ ಮಲ್ತಿದಿ ಓಡು ಅದ ಅವ ದಿನಾಲ ಪುಂಡಿ ಮನ್ಪುಗನ ತಿನ್ಪಾನ ಇನ್ನು ಏತ್ ಬೇಲೆ ಮಲ್ತಾರೆ ಬುಗುಚಾ ಚಾ ಬಾದಾಮ್ ಬುಗುಚಾ ಚಾ ಬಾದಾಮ್. ಕೊಯ್ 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 ಕೊಡಿ ರೊಟ್ಟಿ ಒರಿ ಸಾರು ಸಾರು ದಾರಪ್ಪುಡು ಅಡಿ ಕೊಯ್ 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 ಕೊಡಿಯ ಅವ ಲೀಲ ತಿನ್ನು ಅಲ್ಲ ಅಲೆ ಕೊರಡು ಮೆದಿನಿ ಅರಪ್ಪುಜಿ ಪುಲಿಪೇಲು. ಶಯನಂ ಪ್ರಪದೇ ನಮಸ್ತೆ ಶ್ರೀಮಾಯ ನಮ್ಮ ಇಂಚ ರೊಟ್ಟಿ ನಮ್ಮ ಇಂಚ ರೊಟ್ಟಿ ಓದ್ತಿದ್ದೆ ಪನಾರೆ. ನಮಸ್ತೆ ಶ್ರೀಮಾಯ ಪಯಾದ ಪಯಾದ ಅಣ್ಣದಿದ್ದು ಬಾಜಾನ ಕೃಷ್ಣ ಹೆಲ್ಪ್ ಮಲ್ಪುನ ದೊಡ್ಡಾಗು ಕೃಷ್ಣ ಅವು ದೆಕ್ಕೆರ ದೆಕ್ಕೆರ ದಿಲ್ಲ. ನಮ್ಮ ಕೃಷ್ಣ ಇಲ್ಲಿ ಬುರಾಣಿ ಕನತಿನ ಚಡ್ಡಿ ಪಾಡ್ದೆ ಹೊಸ ಪ್ಯಾಂಟ್ ಸಾರಿ ಪ್ಯಾಂಟ್ ಪಾಡ್ದೆ ಐಬ್ರ ಬನಜಿ ಮಾರೆ ದಿಲಿಪ್ಪಿರು. ಉಲ್ಲ ಇದಾಲಿಚ್ಚಿ ಒಂದು ಪ್ಯಾಂಟ್ ಬಸತ್ತದೆ ಎಟ್ಟೈತಿ ಕಿಸೆ ಉಂಟು ಕೃಷ್ಣ ಅಯ್ಯೋ ಕೃಷ್ಣ ತೆಲಿಕ್ಕೆಲ್ಲ ಹಾಕೊಂಡಿದ್ದ ಬಾಬಾ ಏತು ಕಿಸೆ ಉಂಟು ಕೃಷ್ಣ ಮರ್ಯಾದೆ ಯಾಕಂದ್ರೆ ಶೋಕದ ಟಿ ಶರ್ಟ್ ಪಾಡಿದಾನ ಕಿಶೆ ಪೂರ ಇಟ್ಟು ಉಂಡು ಇಟ್ಟು ಒಂಜಿ ಕಿಶೆ ರಡ್ಡು ಕಿಶೆ ಮೂಜಿ ಕಿಶೆ ಅವಳೊಂಜಿಂದ ಮೂಜಿ ಕಿಸೆ ರಡ್ಡೆ ಕಿಸೆ ಅಂತ ಕೃಷ್ಣ ಕಾಶ್ ಪಾಡ್ಯಾರೆ ಕಾಶ್ ಪಾಡ್ಯಾರೆ ಕೃಷ್ಣಗ ಇಟ್ಟೆಲ್ಲ ಉಂಡ ಪಿರಾವುಡಲ ಒಂದಿಯಾ ಈ ಪಾಡ್ದಿನ ಅಂಚಿಂಚಿ ಆತಂಡಿಯಾ ಪಿರಾವುಡು ಉಂಟ್ಲೆ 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 ಸರಿ ಪಾಡಿಗ ಎಕಡೆ ಅಂಚಿಂಚಿ ಅಂಡು ಪ್ಯಾಂಟ್ ವಾಡಿ ಇತ್ತ ಕರೆಕ್ಟ್ ಅಂಡು ತೇದು ರಡ್ಡಿ ಕಿಸೆ ಪಿರಾವುಡು ಅಂಚಿಂಚಿ thanks Mann plunge thanks T shirt ಕನಪ್ಪ ಎಲ್ಲ ಹೊಟ್ಟೆ ಗಣಪ್ಪ ಎಷ್ಟು ಪುಂಡಿ ತಿಂದ್ಯಪ್ಪ ಮಲ್ಪುದಿಲ್ಲ ಈ ಮಲ್ಪುದಿಲ್ಲ ನನ್ನ ಡ್ರೆಸ್ ಪೂರ ಮುಂದಿತ್ತೇನೆ ಮಾಮಿ ನನ್ನ ಕೂಡ ಜೋರ್ಸದಿ ಓಡೆಂಕ್ ಬಲ್ಲ ಉಂಡು ನನ್ನ ಪ್ಯಾಕ್ ಮನ್ಪೆರೆ ಒಂಜಿ ಲೋಕದ ನಾನಿನ ಪೂರ ಪ್ಯಾಕಿಂಗ್ ಆವೊಂದುಂಡು ಒಂಜಿ ಪಾಯರೆ ಅತ ಕೃಷ್ಣ ಹನಿ ಪೋಪಲ್ ಅತ ಕೃಷ್ಣ ಕೃಷ್ಣ ಹನಿ ಪೋಪಲ್ ಕಾರ್ಲಾಗ್ ಹನಿನ ನನ್ನ ಪ್ಯಾಕಿಂಗೇ ಮುಗ್ಗಿದ್ದಿಜ್ಜಿ ಹನಿ ಅತ ಹನಿ ಹಿಡಿಯುತ್ತೆ ಬ್ಲೂ ಡ್ರೆಸ್ ರೆಡ್ ಮೂಜಿ ಉಂಡು ಅಂತ ನೆತ್ತೆಲ್ಲ ಬ್ಲೌಸ್ ಬ್ಲೂ ಅತ್ತ ಮೂಜಿ ಹಾಲ ಉಂಟು ಇರ್ದಾಯ ಗುದ್ದುನ ಕೃಷ್ಣ ಇತ್ತೆ ಹನಿ ಪೋಪಲತ್ತ ಹಾ ಕಪ್ಪುದ ಪಂಟೆ ಹನಿ ಪೋಪಲತ್ತ ಮಗೆ ಇರ್ದಾಯ್ತ ಅನ್ಪರು ಪೋಪರಾ ಅವ್ರ ಮಲ್ಲ ಇಜ್ಜತ್ತ ದೊಡ್ಡ ಮಾತ್ರೆ ಇಪ್ಪುನ ತೊಂದರೆ ಇಜ್ಜತ್ತ ಕುಲ್ವರತ್ತ ಚಿಕ್ಕಿಜ್ಜಾಗಿ ಚಿಕ್ಕಿ ಕಾರ್ಲಾಡಿ ಚಾರ್ ಮಾಡಿ ಪಪ್ಪು ಜನ ನೆಂಡು ಪೂರ ನಾನು ಏರ್ದಿ ಒತ್ತಾರೆ ನಾನು ಇದು ಇದಿಲ್ಲ ಈ ಎತ್ತದ ಎತ್ತದ ಪೂರ ಏತ್ ಪೂರ ಎನ್ನ ಮೀಯು ಇಂಕ ನನ್ನ ಮೀಯುಡತ್ತೆ 10 ಗಂಟೆ ಉಂಟು 5 ನಿಮಿಷ ಯಾವ ಎಲ್ಲೆಲ್ಲ ಬೇಲೆ ಗುಂಡಿದೆ ಎಲ್ಲಿ ಜೆಲ್ಲೆ ತಕ್ಕಲ್ಲ ಇಲ್ಲಕ್ಕಲ್ಲ ಸಿಸ್ಟಾಪು ನಿದ್ರೆ ಬರೋನುಂಟು ಮಧ್ಯಾಹ್ನ ಒಂದು 10 ನಿಮಿಷ ಜೊತೆ ಅಡಿಗೆ ಭಜನೆ ಕೋದಿತ್ತೆನ ಸುಸ್ತಾವನಿತ್ತು ಒಂದು 10 ನಿಮಿಷ ಜಪ್ಪುಗ ಅನ್ನೋದು 10 ನಿಮಿಷ ಪಕ್ಕ ಎಚ್ಚರ ಉಂಟು ಚಿಕ್ಕಿನ ತೂಕ ಎಲ್ಲ ತಂಬಲೆ ಇತ್ತೇನೆ ಮಂಡೆ ವೆಚ್ಚ ಚಿಕ್ಕಿ ಬಂತಲೆಲ್ಲ ಬತ್ತಿ ಬೊಕ್ಕ ದಿವಾಡೊಂದು ನೈನ್ ಇತ್ತು ಹಂಗೆ ಮಿಕ್ಸ್ ಮಾಡಿ ಓಕೆ ಮಲ್ಲಿ ಇನಿ ಮುಗ್ಗಿಜ್ಜಿ ತೋಜುಡು ಎನ್ನ ಇನಿ ಮುಗಿಪ್ಪವೆ ಇನ್ನಿತ್ತ ವ್ಲಾಗು ಸೊ ಗೊತ್ತುಂಡತ್ತೆ ನಿಕ್ಲೆಗ್ ಬೇಲೆಗೆ ಇಪ್ಪುನ ವ್ಲಾಗ್ ಮಲ್ತೊಂದು ಇಪ್ಪೆರ ಆಪುಜಿಂಕ್ ಬೇಲೆನೆ ಇಪ್ಪುಂಡು ಬಲತ್ತು ಗುರಾಯಿಸೋದಿಲ್ಲ ಓಕೆ ನೆಕ್ಸ್ಟ್ ವ್ಲಾಗ್ ದಿಕ್ಕದ ನೆಟ್ ಗೊತ್ತುಂಡತ್ತೆ ಮಾತೆಲ್ಲ ಖುಷಿ ಆಗುತ್ತಲೆ ಮಾತೆಲ್ಲ ಖುಷಿ ಎನ್ನ ಚಪ್ಪ ಬ್ಯಾಗ್ ತುಲಿ ಇನಿ ಮಧ್ಯಾಹ್ನ ಒಂಜಿ ರೌಂಡ್ ಚಪ್ಪ ಪಂತದೆ ಅದಕ್ಕೆ ಬಣ್ಣ ಕತ್ತಲಿಗೆ ನಿದ್ರೆದ ನೆಟ್ಟು ಆಪುಜಿ ಮಧ್ಯಾಹ್ನದ ಚಪ್ಪ 10 ನಿಮಿಷ ಚಪ್ಪ ಪಂಡೆನ ಮಾತೆಲ್ಲ ಚಪ್ಪ ಮಲ್ತೊರುಂದು ಮಲ್ತೊಂದು ಉಲ್ಲರಿಂದ ಇನ್ನುವೆ ಅಂಚನೆಗೆ ಪಂಡ್ರ ಮರತ್ತುಂಡು ಏಪ್ರಿಲ್ 19 ಭಗವದ್ಗೀತೆ ನೆಕ್ಸ್ಟ್ ಕ್ಲಾಸ್ ಸ್ಟಾರ್ಟ್ ಆಪುಂಡು ನೆಕ್ಸ್ಟ್ ಬ್ಯಾಚ್ ಕ್ಲಾಸ್ ಸ್ಟಾರ್ಟ್ ಆವುಂಡು ಸೊ ಪ್ಲೀಸ್ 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 ಮಾತೆರ್ಲ ಜಾಯಿನ್ ಆಲೆ ಓಕೆನಾ ಭಗವದ್ಗೀತೆ ಕ್ಲಾಸ್ ಕೇನ್ಲೆ ತುಳುತು ಕನ್ನಡಡ್ಲ ಪೂರ ಇಪ್ಪುಂಡು, ಬಟ್ ಯಾನ್ ತುಳುಟ್ಟು ಪಾಡ್ದಿನತೆ. ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದು ತೂಲೆ. ಐತ ಲಿಂಕ್ ಲ ಅವೊಂಡ ತಿರ್ತ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಡ್ಲ ವಾಟ್ಸಪ್ ಗ್ರೂಪ್ ಪಾಡ್ದಿಪ್ಪೆ. ಸೊ ಮಾತೆರ್ಲ ಐಟ್ ಜಾಯಿನ್ ಆಲೆ, ಭಗವದ್ಗೀತೆ ಕ್ಲಾಸ್ ಕೇನ್ಲೆ. ಏಪ್ರಿಲ್ 11ಕ್ಕೆ ಸ್ಟಾರ್ಟ್ ಆಪುಂಡು. ಅಂಚನೆ ಆ ಲಿಂಕ್ ಆಯಿನಾತ್ ಮಾತೆರೆಗ್ಲ ಶೇರ್ ಮನ್ಪುಲೆ, ಓಕೆನಾ? ಭಗವದ್ಗೀತೆ ಮಸ್ತ್ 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 ಇಂಪಾರ್ಟೆಂಟ್ ಎಂಕ್ಲ ಲೈಫ್, ಓಕೆ? ಆಂಡ್ ಮಲ್ಲ ಬುರೊಂಡಾಲಿ. ಐನ್ ಪೂರಿ ಆಂದಿಪ್ಪುನೆ ಎಂಕ್ ಬಚ್ಚುಂಡು, ಅಂಚನೆ ಉಂಡು ತುಲಿ ಪೂರ ಉಲ್ಲ ಉಂಡು. ಓಕೆ ಅಪ್ಪಂಡ. ಅಲ್ಲಿ ಒಂಜಿ ಬಜ್ಜೆ ಸಾರಿ ತಾರ ಇದೇನು ಕ್ಲೀನ್ ಮಲ್ಪೆರೆ ಪೋದು ಕಿರುಮುಂಡು ಕಿರುಮುಂಡು ದೇಕರ್ದಿಂಚಿ ಗೊಬ್ಬು ಗೊತ್ತುಂಡು. ಮಾತ್ರ ಕೈಟ್ ಫುಲ್ ಗಜ್ಜಿ ಪೋದಿತ್ತು. ನಾವು ಉಮಿಲ್ ಸುಚ್ಚಿದ ದಾದಂದು ಗೊತ್ತಿಜ್ಜಿ, ಉಮಿಲ್ ಇಜ್ಜಾಂಡತದೆ ಇಂದುಲೆ ಬುರೊಂದು ನಗಲು. ಓಕೆ ಅಪ್ಪಣ್ಣ, ನೆಕ್ಸ್ಟ್ ವ್ಲಾಗಡೆ ತಿಕ್ಕುವೆ. ಅದಂటే ಮಾತೆರ್ಲ ಖುಷಿ ಆದಿಪ್ಲೆ, ಮಾತೆರೆನ್ಲ ಖುಷಿ ದಿವೊನ್ಲೆ. ಶ್ರೀಕೃಷ್ಣನ ಚರಣ ಕಮಲಡ್ ಮಾತೆರ್ಲ ಸುರಕ್ಷಿತವಾದಿಪ್ಲೆ, ಖುಷಿ ಖುಷಿ ಆದಿಪ್ಲೆ, ಓಕೆನಾ? ಹರೇ ಕೃಷ್ಣ ಹರಿ ಬೋಲ್ ಮಾತೆರೆಗ್ಲ. ಜೈ ರಾಧೆ ಕೃಷ್ಣ. ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ.